ಅಲ್ಲ ಮೇರೆ ಗರ್ನಲ್ ಬಿಡ್ರಿ ತಂಜಿ ಅಸ್ತ್ರ ಕಂದೇರು ವೀಕ್ಷಕ ಇರ್ತುಲಿ ಇತ್ತು ಇಂದೇ ವೀಕ್ಷಕ ಇರ್ತುಲಿ ಅಭಿ ಏತ್ ಬೊರ್ಲಾದಿತ್ತುಲಿ ಎರ್ಮಾಳದ ಬೀಚ್ ತುಲೆ ಗಾಯ್ಸ್ ಎರ್ಮಾಳ್ ಇಲ್ಲಿ ಬರ್ಸ ಬರ್ತನ ನಡೆ ಟೆನ್ಷನ್ ಇಜ್ಜಿ ಅದು ರೀತಿ ರೂಪುರ ಕಟ್ಟ ಇಂಚ ಫಿದಾಡ್ದು ಚಪ್ಪಲ್ ತುಲೆ ಮಲ್ಲ. ಮೇರ್ನ ಮಹೇಶ್ವರನ ಆಟದಲ್ಲ ಫಿಶ್ ಆಟ. ತೂಕ ಗಾಯ್ಸ್, ನಮ್ಮ ಏಪ ಅಡೆ ಪೋಪ ಅಂದು ತೂಕ ಒಂಜತ್ತೊಂದಿನ ಯಾಲ್ಲ ಪೋವೆ. ಯಾ ಲವ್ ಮಲ್ಪುನಗನೆ ತೂತಿದ್ದೇನೆ ಇರ್ನ. Hello guys, welcome back to New York. ಏನು ಚಲೋ ಮಾತಿರಲ್ಲ ಮಾತಿರಲ್ಲ ಸೌಖ್ಯದಲ್ವಾ ಗಾಯ್ಸ್? ನೀ ಕಾಣ ಕಾಣ ನಮ್ಮ ತೋಟಕ್ಕೆ ಗೆಸ್ಟ್ನಾಗ ಬೈದೇರಿ, ಎಗೈನ್ ಮಂಗನಾಗ ಬೈದೇರಿ. ಪೂರ ಬೊಂಡ ಪೂರ ತಿತ್ತು ಪಾರ್ದಾತನ ಆಲ್ರೆಡಿ. ಕೋಡೆ ಅಮ್ಮ ಬನ್ನ ಗರ್ನಲ್ ಕಂಡ ನಿಂತಿರಲ್ಲ, ಗರ್ನಲ್ ಕತ್ತ ಪದ ಬೈದೆ ಒಂಜಿ ಬುಡಿ ಯಾಂಡಲ ಮಂಗೇರು ಪೋಡೆ ನಿಜ್ಜ ಹೆಂಗೆ ಗರ್ನಲ್ ದಕ್ಕರೆ ಪೋಡಿಗೆ ತಿತ್ತು ತಿತ್ತು ಪೋಡಿ ಎತ್ಲ ಪುಡಪ್ಪೆ ಎತ್ಲ ಪುಡಪ್ಪೆ ಜಾನ್ ತೂತಾರೆ ನಿಗಳು ವೀಡಿಯೋಡು. ತೂಕೈತೆ ಕುಡಂಜಿ ಬುಡ್ಕ. ಅರೆ ಎನ್ನ ಅಪ್ಪೆ ಆಲ್ರೆಡಿ ಗಿಡ್ತೊಂದುಂಡು ಮಂಗೆ ತೋಜಿಲ್ಲ. ಓ ಗರ್ನಲ್ ಉಂಡು ಅಲ್ಲಿ ಮೇರೆ ಗರ್ನಲ್ ಬಿಡ್ರಿ ತಂಜಿ ಅಸ್ತ್ರ ಕಂದೇರು ನಡು ಗರ್ನಲ್ ಇದು ಬಿಡಪ್ಪನ. ಇಲ್ಲ ಆಟಂಬ. ಓ ಒಂದಾಬುಜಾ. ಎಲ್ಲಿ ಆಟಂಬ ಕಾಣ್ತ. ಓಕೆ ಉಂಡ ಎಡಮ ಮುಂಡ ತೂಲಿ ಅವು ಒಟ್ಟೆಡೆ ಒಂದು ಪೋಪುಜಿ ಐಕ್ ಎಟಂ ಬೊಂಬ ಒಡಿಗೆ ಒಂದು ಗರ್ನಲ್ ಆಂಡು ಮಲ್ಲಾಂಡು ತೂಕ ರಡ ಉಂಡಾನ್ ಒಂಜಿ ಬಿಡ್ಬೇಮ್ಮ ಬಿಡ್ಬೇಮ್ಮ ಬಿಡ್ಬೇ. ಗಾಯ್ಸ್, ಕತ್ತಲಾಡಿಂದುಲಿ ಬರ್ಸ ಕತ್ತಲಾಡಿಂದುಲಿ. ಹಾ ಆರು ಗನ್ ಕಂತೀರ್ ಕತ್ತಲತ್ತು ಬರ್ಸ ಬತ್ತನ ಅಂದು ಕೊರೊಂದು ಕತ್ತಲತ್ತು ಗಾಯ್ಸ್, ಬರ್ಸ ಕೊರೊಂದು ಬತ್ತಾಂಡು ಅಲೆ ಬರ್ಸ ಕೊರೊಂದು ಬತ್ತರು. ದರ್ಶನ ಮಾರ. ಅಯ್ಯೋ ಏರಿ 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 ಬಲ್ತಾರು. ಅಂಚೆ ಇರ್ ಮೆಲ್ಲ ಏರ್ಕೇಣಲ್ಲ ಒಗದಕ್ಕೆ ಏನುಂಡು ಪಾತೇರ್ನಾಗ. ತೋಜನ ಅದೊಂದು ಪೋತನ ಇಜ್ಜಾನ್ ಪತ್ತುಂಡು ಮಾರ ಸುರುಕು ಪತ್ತುಂಡು. ಗಾಯ್ಸ್, ಇತ್ತೆ ಏನು ಅಪುರನಗರ ಇಲ್ಲ ಪೋಂದುಲ್ಲೆ ಅನ್ನ ಅಪುರಗ ರಡ್ಡ್ ಸಾರಿ ಕೊರ್ರೆಂಡು ಬೊಕ್ಕ ಅಬಿಗ್ ಎಲ್ಲ ಪೋರತೆ. ಸೊ ಅಂಚ ಏನು ಶಾಪಿಂಗ್ ಮಲ್ಪೊಂಡಿಗೆ ಐಕೆ ನಾನು ಬರ್ರೆ ಪೋಣೊಂದುಲ್ಲೇರು ಐಕೆ ಇತ್ತೆ ಪೋಂದುಲ್ಲೆ. ಬೊಕ್ಕ ಅಂಚನೆ ಇತ್ತೆ ನಮ್ಮ ಪೂರ ಇಲ್ಲ ಇಲ್ಲ ಬತ್ತದ ಒಂಜಿ ಕೊರ್ತೇರು. ಭಾರತ ಚುನಾವಣಾ ಆಯೋಗದ ಗಣತಿ ನಮೂನೆ ಬಂದಿಲ್ಲ ಇಂಚ ಒಂಜಿ ಕೊರ್ತೇರು. ಪ್ರತಿಯೊರಿ ನಮ್ಮ ಮತದಾರರನ್ನ ಪೂರ ಏತ್ ಜನ ಉಲ್ಲ ಇಲ್ಲ ಅದೆಲ್ಲ ಪೂರ ಕೊರ್ತೇರು. ಐತೆ ಪೂರ ಫಿಲ್ಅಪ್ ಮಾಡಿದ್ದು ನಮಕ್ ಒಂಜಿ ಮೂಲೆ ಮಾರಿಟ್ಟು ಸ್ವಲ್ಪ ಕೊರ್ರಂಡು ಅವುಲು ಒಂಜಿ ಕೊರ್ದು ಅಂಚನೆ ಏನು ಅಪುರ ಪೋಪೆ. ಚಲೋ ಅಡೆ ಪೋದು ನನಗೆ ಗೊತ್ತಿತ್ತು. Bye. Hello guys, welcome back to new vlog. ಎಂಚ ಮಾತಿಲ್ಲ ಗಾಯ್ಸ್, ವೀಕ್ಷಕ ಇರ್ತುಲಿ ಇತ್ತು ಇಂದೇ ವೀಕ್ಷಕ ಇರ್ತುಲಿ ನೇ ನೆಕ್ಕು ಅನ್ಪಿನಿ ತಂಕ ಬೋರ್ಡ್ ಉಂದು ಪಾತೆರ್ನಾಗ ಅಲ್ಲಿ ಈತ ಜನ ಇತ್ತದಿಲ್ಲ ಯಾನ್ ವ್ಲಾಗ್ ಇಂಟ್ರೋ ಕೊರೊಂದಿಲ್ಲ ಅಲ್ಲೇ. ಗಾಯ್ಸ್, ನಮ್ಮ ಪೂರ ಫ್ಯಾಮಿಲಿ ಸಮೇತ ಅಂಚನೆ ನಮ್ಮ ಫ್ರೆಂಡ್ಸ್ ಸಮೇತ ಪೂರ ಕಾಪು ಬೀಚ್ ಪೋಂದುಲ್ಲ. We are also family. ಅಲ್ಲೇ ಪೂರ We are going to Ermal. ಆ ಟಚ್ ಅಣ್ಣದ ಆ ಟಚ್ ಅಣ್ಣ. ಅವೇ ಇತ್ತೆ ಕಾಪು ಬೀಚ್ ಪೋಂದುಲ್ಲ ದೇಪನ ನಮ್ಮ ಎಲ್ಲ ನಮ್ಮ ಅಭಿನ ಬುಡ್ದು ಕೊರ್ರೆ ನಮ್ಮ ಬೀಳ್ಕೊಡುಗೆ ಕಾರ್ಯಕ್ರಮ. Guys, ಎಲ್ಲ ಬಿಸುರುಕ್ಲೆ ಅಭಿ ಏತ್ ಬೊರ್ಲಾದಿತ್ತುಲೆ ಗಾಯ್ಸ್. ಬರೊಚ್ಚಿಂದು. ಅಂದೆ ಎಲ್ಲ ಜೋಗ್ಲ ನೇಸಂ ಪೋಡ ಬಸ್ ಬಿಡ್ನಾಗ ಅದೇ ಆಯನ ಬೆಸ್ಟ್ ಫ್ರೆಂಡ್ ಬೆಸ್ಟ್ ಬಡ್ಡಿ ಅಲ್ಲಿ ಪಿರಿಯಡ್ ಸ್ಮೈಲ್ ಕೊರೊಂದಿಲ್ಲಿ ಅಭಿನ ಬಗ್ಗೆ ಬಂದಾಗ ಅಣ್ಣ ಚೂರು ಮಾತುಕತೆ ಚೂರು ಚೂರು ಅವನುಂಡು ಅಣ್ಣ ಆತಜಿ ಕಂಪ್ಲೀಟ್ ಪಾಪುಡು ಮೇರ್ನೊಂದಿಗೆ ಮಾತೆಲ್ಲ ಗುರ್ತಂಡತ. ಇಡೀ ಬಯ್ಯಗುಲ ಯಾಪುಣ ನಿನ್ಕೊಂಚ ಹೋಪ್ಸ್ ಉಂಡು. ಲಾಸ್ಟ್ ಬೋಂಡ್ ಅನ್ಲ ಏ ಪಾತೇರಿ. ಹಾಗ ಹಗ್ ಮಲ್ ಪೋಡಗಲಿ ಬೀಚ್ ಸೈಡ್. ಅದೇ ಗೈಸ್, ಖಾಲಿ ಹಗ್ ಮಾತ್ರ ಕಿಸ್ಪುರ ಬಿಟ್ಟು. ಎಂಕಲ್ಲ ಬಾ ಎಂಕ್ ಬಡ್ಚಿ ಬೋರ್ಡರ್ ಎಲ್ಲ ಬಡ್ಚಿ. ಎಂಗಲ್ಲ ಒಂದು ಪುಣದ ಅಲ್ಪ ಕರೆ ಎಂಗಲ್ಲ ಒಂದು ಪುಣದ ಐಕ್ ಬಂದು ಫುಲ್ ಟ್ಯಾಂಕ್ ಮಾಡ್ತಾರೆ. We reached our destination, guys. Yermal beach guys, Yermal ಎಂಕಲ ಇದು ಮುಟ್ಟ ಎಂಕಲೆ ಫಸ್ಟ್ ಟೈಮ್ ಬರ್ತೀನಿ. ಅದೇ ಎಂಚಾಯ್ತು ಬನ್ನ ಪುರ ಪಿದೇದಲಕ ಇತ್ತು ಫುಲ್ ಚೇಂಜ್ ಆಯ್ತು. ಅವ್ರ ರೆಸಾರ್ಟ್ ಆತ ಅವೇ ಮರಣಿ ಪೆನ್ಸಿಲ ಏನ ಪೆನ್ಸಿಲ. ಬ್ಯಾಂಗ್ಳೂರ್ ಎಂಗಲ ಹೀರೋಯಿನ್. ಗಾಯ್ಸ್, ಒಂದು ಮುಲ್ಪ ಕುಲ್ರೆ ಜಾಗ ಮಲ್ದೇರು. ಬಟ್ ವಿಷಯ ಮನ್ನಾಗ ಪಿರಾಡ್ ಬುದ್ಧ ಜನತೆ ಅವು ಅಂಚಿರಿಗಿದೆ. ಅವಿನಿತ್ತೆ ಎಂಕುಲು ಇಂಚಿ ಮಲ್ಪಡ ಒಂದು ಪ್ಲ್ಯಾನ್ ಉಲ್ಲ. ಜಾಪನ್ ಆಯ್ತು, ಒಂದು ಕುಲ್ರೆ ಒಂದು ಜಾಗ ಬುದ್ಧನ ಅಂಚಿರಿಗದೆ ಒಂದು ಸಮಾನ ಅವ್ರು ಕೂಡ. ಬರ್ತಾನೆ ನಮ್ಮ ರೂಮ್ ಉಂಡಿಯಾ? ರೂಮ್ ಸಿಲಂತ ರೂಮ್ ಉಂಡು ಮೂಲು ಹೋದ ಕುಳ್ಳ ಮಗ. ಇಂಗೋಡು ಕಂದಿಜಾರ್ದ ಬಾರಿ ಸುಖ. ಗೈಸ್, ಏನ ನಿಮಗೆ ಬರ್ಸ ಬರ್ತಾನೆ ನಡೆ ಟೆನ್ಷನ್ ಇಜ್ಜಿ. ಅದು ರೀತಿ ರೂಮ್ ಪೂರ ಕಟ್ಟ ಇದ್ದೇವೆ ಅಲ್ಲಿ ಬರ್ಸ ನಾವು ಕರೆಕ್ಟ್ ಆಗಿದ್ದೇವೆ. ಒಯ್ದು ಗಾಡಿ. ಅತ್ತಿ ಗಾಡಿ ಉಂಟು. ಉಲಾಯ್ ಉಂಟಾ? ಓ, ಅಲ್ಪ ಉಂಟಾ? ಉಲಾಯ್ ಇರ್ತೀರಲ್ಲ ಗಾಡಿ. ಮೋಲ್ತುಲೆ ಮೋಲ್ತುಲೆ ಇಂಚ ಫಿದಾಡ್ದು ಚಪ್ಪಲ್ ತುಲೆ ಮೊಲ್ಲ ದೊಡ್ಡನೆ ಚಪ್ಪಲ್ ಒಯ್ದು ಮೋಲ್. ಕಿಂಚನೆ ಚಪ್ಪಲ್ ಪಾಡ್ನು ಕಿಂಚ ಪಾಡ್ನು. ಅವು ಏರ್ನ ದೊಡ್ಡನೆ ಚಪ್ಪಲ್ ಅದಾವು. ಬೀಚ್ ಕಿಂಚನೆ ಪಾಡ್ನು ಏರ್ಲ ಶೂ. ತುಲೆ ಇಂಚ ಊರು ಫಿದಾಡ್ದು ತುಲೆ ಇಂಚ ಒಕ್ಕಲ ಫೋಟೋ ಶೂಟ್ ತುಲೆ. ಹಾ, ಮೇರೆ ಒಂಜೊಂಜಿ ಪೋಸ್ ಮೇರ್ನ. ಹಾ, ಪ್ರೀ ವೆಡ್ಡಿಂಗ್ ಶೂಟ್. ಹಾ, ಅವೇನು ಜೋಕುಲು ಬರಿತಿಲ್ಲ ನನ್ನ. ಹಾ, ಗೊಬ್ಬರ ಕುಲ್ಲಿಯರು ಅಮೇರ್ಲ ಜೋಕುಲ್ಲ. ಅಲ್ಲ ಅಲ್ಲ, ಕಾರಡ್ ಚೀ ಆತನಿಗೆ ಇತ್ತೆ ಚೀ ಆಪುಜಲಿ. ಮೇರ್ನ ಮಹೇಶ್ವರನ ಆರ್ಟ್ ಫಿಶ್ ಆರ್ಟ್. ಹೂ ಫಿಶ್ ಮಾತ್ರ ಅದೇ ಗೊತ್ತು, ಎಂಗಡೆ ಗೊತ್ತು. ತೇಡ ತೇಡನಾ ಕೆ ಅಂಜ. Wow, multi talented person. Crab, crab, crab. ದಾದ ಮಗವು ಕ್ರ್ಯಾಬ್ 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 ಅಲೆ ಕ್ರ್ಯಾಬ್ ಕ್ರ್ಯಾಬ್ ಅಲೆ ಇಡ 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 ಮಗ ಆ ಇಡಲೆ. ರೀಲ್ ಪ್ರಾಕ್ಟೀಸ್ ಅವನು ರೀಲ್ ಪ್ರಾಕ್ಟೀಸ್ ಅಲ್ಲ. ಇಂಚಿನ ಮೇರ್ನದುಲೆ ಮೇರ ಮೇರೆ ಕಾಂಟ್ರಾಕ್ಟ್ ಕೊಡ್ತೀರ. ಮುಲ್ಪ ಪೊಯ್ಯ ಪೂರ ಏರಿಯಾ ಪೊಡಿ ಮಲ್ದಿರ ಪೂರ ಸಪಾಯಿ ಮಲ್ಪುನ ಲೆವೆಲ್ ಮಲ್ಪುನ ಧನು ಮ್ಯಾನೇಜರ್ ಅವರ ತೂಗೊಂಡ್ರೆ ಸಮಾಧಾನ ಇಜ್ಜ ಪೂರ ತೂಗೊಂಡ್ರೆ ಧನು. ಅದು ಅನ್ವೇಷಣೆ ಆಣ್ ಮಾರೆ ತುಲಗೆ ಜಾರ ಬರ್ಪಿನ ಪೂರ ಮಹೇಶ್ವರ ಅನ್ವೇಷಣೆ ಮಲ್ಪುನ ಪೂರ ಭಯಂಕರ ಎತ್ತಿದ ಕೈ. ರೆಸಾರ್ಟ್ ಅಲ್ಲೇ ಇಂಚ ಮುಂದೆ ಸಪಾಯಿ ಮಲ್ಪುನ ರೆಸಾರ್ಟ್ ಕಟ್ಟುನ ಅವ್ನು ಅಲ್ಲೇ ಸಿಲಾದಾಗಲ್ಲ ರೆಸಾರ್ಟ್ ತುಲೆ. ಗಾಯ್ಸ್, ಸಿಲಾಂದೆ ಮಲ್ಪಿನ ದೈಕ್. ಅಂದು ಮಾರ ಇಂಗ್ಲೀಷ್ದ ಕೆಲವು ವರ್ಡ್ ಬರ ಟರ್ಮ್ ಅಂಚಿಂಚಿಪ್ಪು ಕಡಲಂತೆ ಕಾ ಈ ರೂಮ್ ಏತು ಬುದನು ಏತು ರೇಟ್ 15,000. 15,000 ಬದಲ ಕಮ್ಮಿ ಇದ್ದಾನುಡ ಅದ ಆತುಂಡಿಯೋ. ಏತ್ ಶೋಕದ ಜಾಗ ಗಾಯ್ಸ್. ರೂಮಲ್ಲಿ ಪೊಡಿ ಅಪುರ. ಬೇರೆ ಮೂಲೊಂಜಿ ರೂಮ್ ಮಲ್ಪೆರ್ಗೆ ಇನ್ನು ಎಂಕುಲ್ ಮೂಲ ಸ್ಟೇ ಆಪ ಗಾಯ್ಸ್. ಓಕೆ, ಬಾಯ್ ಬಾಯ್ ಗಾಯ್ಸ್. ಉಂತಲೆ ಮಲ್ಲ ಹೋಟೆಲ್ ಎಡ್ಡೆ ಪಿತೆಯರ್ದ ಹೋಟೆಲ್ ಕೊಂಡು ಗಾಯ್ಸ್. ನಮ್ಮ ಪೋತು ಜೈಂಕುಲ್ ಫೋಟೋ ಕೊಟ್ಟ. ಫೈವ್ ಸ್ಟಾರ್. ಉಂಡಾ? ಫೈವ್ ಸ್ಟಾರ್ ರೆಸಾರ್ಟ್ ಅದು. ಅಪ್ಪ ಗಾಡಿ ಮಾಡೋದು. ಸೊ ಗಾಯ್ಸ್, ಫೈನಲಿ ಎಂಕುಲು ಬೀಚ್ ಪೋದ್ಬತ್ತ. ಎರ್ಮಾಳ್ ಬೀಚ್ಗೆ ಫಸ್ಟ್ ಟೈಮ್ ಪೋಯಿನಿ ಎಂಕುಲು. ಗಾಯ್ಸ್, ಬೀಚ್ ಬೀಚ್ ಅವಳು ಒಂಜೊಂಜಿ ಇತ್ತಿನ ರೆಸಾರ್ಟ್. ಶಿಲಾ ಬಕ್ಕ ಪೆನ್ಸುಲಾ ಏನ ಪೆನ್ಸುಲಾ ಏನ ಪೆನ್ಸುಲಾ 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 ಬಾರಿ ಶೋಕ್ ಇತ್ತಂಡು. ಅಲ್ತ ಒಂಜೊಂಜಿ ಗಾಡಿ ತು ಎಂಕುಲು. ತೂಕ ಗಾಯ್ಸ್, ನಮ್ಮ ಏಪ ಆಡೆ ಪೋಪ ಅಂದು ತೂಕ ಒಂಜತ್ತೊಂದಿನ ಯಾನ್ಲ ಪೋವೆ. ಅಂದನ್. ಅಪುರನ್ಲೆಸ್ ಒಂದು ಎನ್ನ ಅಮ್ಮನ್ಲೆಸ್ ಒಂದು ಎನ್ನ ಜೋಕ್ಲೆನ್ಲೆಸ್ ಒಂದು ಗೊತ್ತುಜಿ ಆ ದಿನ ಏಪ ಬರ್ಬೋದು ತೂಕ ಬರು ಹೋಪ್ಫುಲಿ. ಅಲ್ತ ಒಂಜಿ ಒಂಜಿ ಇತ್ತೆ ಏನೆಲ್ಲ ಆರ್ಡರ್ ಮಲ್ತೆ ನಾವೈತೆ 100 200 ಸ್ಟಾರ್ಟ್ ಆತ ಮೆನು. ಅಂತಗೆ 1000 ಮಿತ್ತೆಗೆ. ಬರುವೆ ನಮ್ಮಲ್ಲ ಟೈಮ್ ಅಂಚಿನ ಯೂಟ್ಯೂಬ್ ನಮ್ಮ ಅಂಚಿನ ನನ್ನ ಕಾಸು ಮಲ್ಪಕ ಪೋರ ನಿಜಾಲ್ ಮಾಡ್ತಿ. ಸೊ ಗಾಯ್ಸ್, ಅಲ್ತ ಇಜ್ಜಿಡ ಒಂಜಿ ಗಾಡಿನ ಅಷ್ಟನ್ ಮಾರ್ಟಿನ್ ಮೊಬೈಲ್ ಫುಲ್ ಬೊಕ್ಕ ಬಿ ಎಂ ಡಬ್ಲ್ಯೂ. ಪೋನಗವೇ ತಾದಿಡು ಇನ್ನು ಗಾಡಿ ಮಾರೆ ಏನೋ ಗಾಡಿ. ಒಂಜಿ ಪೂರ ಪಾಶ್ ಗಾಡಿ ಇತ್ತ ಅವಳು. ಬೊಕ್ಕ ಬೀಚ್ the vibe ಅಂದು ನೆಕ್ಸ್ಟ್ ಲೆವೆಲ್ ಇತ್ತು, ಬಾರ್ ಲೈಕ್ ಇತ್ತು. ಗಾಯ್ಸ್, ಸಿಕ್ಕಲು ಒಂಜಿ ಫೋಟೋ ಬೈದಿನ ಗಾಯ್ಸ್. ಈತ ಶೋಕು ಈತ ಶೋಕು. ಅಂದ್ ಅವು ಫೋಟೋಸ್ ಪೂರ ನಾನು ನೆಕ್ಸ್ಟ್ ಅಪ್ಲೋಡ್ ಮಲ್ಪೇನೆ ಇನ್ಸ್ಟಾಗ್ರಾಮ್ ಬರುವ ಆಯ್ನತ್ ಬೇಗ. ನಮ್ಮ ರೀಲ್ಸ್ ಮಲ್ದ ಗಾಯ್ಸ್. ನಿಗುಲು ಮಸ್ತ್ ವೇಟ್ ಮಲ್ತೊಂದು ಇತ್ತರತ್ತ ಇಂಕಲ್ನ ರೀಲ್ಸ್. ಎಂಕುಲು ಡ್ಯಾನ್ಸ್ ಮಲ್ದ ಜಾ ಇಂಕುಲು ಇಂಚಿನ ನಾರ್ಮಲ್ ರೀಲ್ಸ್ ಮಲ್ದ. ಡ್ಯಾನ್ಸ್ ಮೆರಡು ಪೂರ ಆಪುಜಿ ಗಾಯ್ಸ್. ಪ್ರಾಯ ಆಂಡತೆ ನಾ ಡ್ಯಾನ್ಸ್ ಬರ್ಬಾರ್ದು, ಅರ್ಧ ಗಂಟೆ ಬೇನೆ ಇಂಕ ಅಂಚ. ಓ ಪಾಪ ಎಂಕ್ ಬೇನೆ ಇದೇ ಇಂಗಿದ ಬೇನೆ. ಅಲ್ಲಿಗೆ ಅಲ್ಲಿಗೆ ವೆರಿ ಕುಸು ಇಂದ ಬೇರೆ ಎಂಕ್ ಗಂಟೆ ಬರ ಪ್ರಾಯ ಆಂಡತೆ ಚಬಿ ಗಂಟೆ ಬೇನೆ ಇಜ್ಜಿ ಗಾಯ್ಸ್. ಅಂದಾಲಜ್ಜಿ ಯಾನ್ ಡ್ಯಾನ್ಸ್ ಮಲ್ಪರ ಸುಮಾರು ಜನ ಗೊತ್ತುಂಡು ಅಲ್ಲಿಗೆ ಪೂರ ತೂತ ಡ್ಯಾನ್ಸ್. ಖಾಲಿ ಡ್ಯಾನ್ಸ್. ಅನ್ನ ಡ್ಯಾನ್ಸ್ ಇಂಚು. ಯಾ ಲವ್ ಮಲ್ಪುನಗ ತೂತಿದ್ದೆ ಏರ್ನ ಏನ ವೀಡಿಯೋ ಮೇರೆ ತೋರಿಸಿದ್ದೆ ಅಂದು ಏನ ಅದು. ಅಂದ. ಏರ್ನ ಮೇಂದಿಡೀರಿ ಮೇರ್ನ ಡ್ಯಾನ್ಸ್ ಇಂಚ. ತುಂಬ ಮೇಂದಿರಿ ಬರ ನಮ್ಮ ಇಂಚ ಖಾಲಿ ಇಂಚನೆ ಬೊಕ್ಕ ದಾಲ ಇಜ್ಜಿ. ಒಟ್ರಾಸಿ ಡ್ಯಾನ್ಸ್. ಮಲ್ಪುನ ಇಜ್ಜಿ ಮಲ್ತಂಡ ಆತೆ. ಅಂತ ಮಲ್ತಂಡ ಬಕ್ಕ ನಮ್ಮ ಯಾನ್ ಮಲ್ಪುನ ಇಜ್ಜಿ. ಲೈಕ್ ಪೂರ ಪ್ರೋ ಪೂರ ಪ್ರೋ ನಗುಲ ಅವಳು ಗೊತ್ತಾಂಡ ಈ ನೂ ಬಿತ್ತೆ ಪ್ರೋ ನಮ್ಮ ಲೆಕ್ಕ. ನೂಬ್ರಾ. ಸೊ ಒಂದೇ ಗಾಯ್ಸ್, ಬಾರಿ ಖುಷಿ ಆಂಡ್ ಬೀಚ್ ತೂದು ಅಂಚನೆ ಜೋಕುಲೆನ್ನ. ಒಂಜಿ ತೋರೆ ಬಾರಿ ಬೋರ್ಲು ದೋಜುನ್ ಮಾರೆ ಒಂಜಿ ಪಾಡ್ದೆ. ಟ್ಯಾಟು ಪಾಡ್ದೆ ಟ್ಯಾಟು. ಬಾರಿ ಬಾರಿ ಬೋರ್ಲು ದೋಜುನ್. ಟ್ಯಾಟು. ಗಾಯ್ಸ್, ನಿಗುಲ್ಲ ನಿಗುಲ್ಲ ಬಡಿಯ ದಿನ ಪುದರ್ ಬೆಳೆದ ಅಗಲಿಗೆ ಸರ್ಪ್ರೈಸ್ ಕೊಡ್ಲಿ. ಇದು ಖುಷಿ ಆಪುಂಡತೆ ಗಾಯ್ಸ್. ಅವಲ ಮೊಲೆಗ್ಯಾನ ಕುದುರೆ. ಗಾಯ್ಸ್, ನಿಗುಲು ಟ್ಯಾಟು ಪಾಡ್ದು ಬೊಕ್ಕೊಂಡது ನಿಗುಲು ಪಂಡ್ರೆ ಬಲ್ಲಿ ಬಾ ಒಂದೊಂದು ಇಂಚಿನ ಟ್ಯಾಟು ಒಂದೊಂದು ಇಂಚಿನ ಅಂಚ ಪೂರ ಪಂಡ್ರೆ ಬಲ್ಲಿ ಅಂಚ ಬೇರೆ ಪಂಡ್ರೆ ಬಲ್ಲಿ. ಅವ ಪೊಕ್ಕಡೆ ಅಂದಿನಿ ಅವು ಗೊತ್ತು ನಲ್ಲಿ ಕೂಡ ನಾಟಕ ಅಲ್ಲ. ಅವು ದನನಗು ಪೂರ ಮಕ್ಕಳ ಮಲ್ಪುನಾಗ ಅವ ಏಪ ಐತ ಕವರ್ ಅಪ್ ಆಡ್ ಮಲ್ಪೋರು ಅಬಿ ಬರ ಬನೊಂದು ಉಪ್ಪಿ. ಸೊ ಅಂಚ ಪೊಕ್ಕಡೆ ಮಲೆ ಪನ್ಪಿನಿ ಅಂದು ಮಾರೆ. ಅಬ್ಬಿ ಬಾರಿ ಬಗ್ಲುವೆ ಆಯ್ ಮದ್ಮೆ ಆಯ್ ಬೊಕ್ಕ ಆಯನ ಬೊಡಿದಿನ ಮಿನಿ ಕೈಟ್ ಪುದರ್ ಬರಡ್ ಬೊಕ್ಕ ಯಾಮಂತ ಗಾಯ್ಸ್. ಸೊ ಅವು ಬರಪಡೆ. ಸೊ ಒಂದೇ ಗಾಯ್ಸ್, ಜೋಕುಲೆನ್ನ ಮಾತಾಡಿದ ಇಂಪಾರ್ಟೆಂಟ್ ಜೋಕುಲು ಎಡ್ಡೆ ಎಂಜಾಯ್ ಮಲ್ತೀರಿ ಬೀಚ್. ಅಂದ ಅಗುಲು ಮಸ್ತ್ ಬೋಡು ನಿಂತೇರು ಬೀಚಿಗೆ ಬರ್ರೆ ಅಂಡ ಮುರಣಿ ಫಸ್ಟ್ ಸ್ಟಾರ್ಟಿಂಗ್ ಬಂದಾಗ ಬೊರ್ಚಿ ಬೊರ್ಚಿ ಬಂಡೋಲು. ಬೊಕ್ಕ ಅವ್ರು ಪೊಯ್ಯಡ ಗೊಬ್ಬರ ನೀರ ದಡೆ ಪೂರ ಬರ್ಪಿದ್ದಾರೆ ಅಗುಲು ಪೋಡುವೆರು. ಬೊಕ್ಕ ಪೊಯ್ಯಡ ಗೊಬ್ಬೊಂದಿತ್ತರು ಮಸ್ತ್ ಬಣ್ಣ ಮಸ್ತ್ ಎಂಜಾಯ್ ಮಲ್ದೇರು ಖುಷಿ ಕಲೆ. ಇನಿ ಎಡ್ಡೆ ಗೊಬ್ಬುದೇರು ಅಗುಲು ಬೀಚ್ ಮಸ್ತ್ ಎಂಜಾಯ್ ಮಲ್ತೇರು. ಸೊ ಒಂದೇ ಗೈಸ್, I hope ನಿಗರೆ ನಮ್ಮ ಇನ್ನಿತ ಈ ಲಾಗ್ ಇಷ್ಟ ಆಂಡದೇನುವೆ. ಇಷ್ಟ ಆಗಿತ್ತು ನಾ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಮಸ್ತ್ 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 ಕಮೆಂಟ್ ಮಲ್ಪಲೆ. ನಮ್ಮ next vlog. Until then, stay safe, take care. Good night. Bye.